ಏನ್ ನಿಕ್ಲು ನಿಕ್ಲು ಸುಮಾರು ಜನ ಪೊಂಜೋಳು ಉಳ್ಳಾರು ನಾಲ್ಕು ಪೊಂಜೋಳು ಉಳ್ಳಾರು ಒಂಜಿ ಗಂಡಿ ಹಾಗಲ್ಲ ನಮ್ಮ ಮುಂದಾಳುವವ ದಾರಿ ತೋರಿಸುವವ ಸಾಧಿ ತೋಜಾರ ನಿಕ್ಲು ಮತ್ತೆ ಪೊಂಜು ನಿಕ್ಲು ಹೊಲ್ತು ಬೈತೀರ ಇದ್ದಾನೆ ಬೈತಿ ಮುಂದಾನೆ ಕೊಲ್ತೀನಿ ಅಲ್ಲಿ ಕಾಣ್ತಾ ಉಂಟಲ್ಲ ನಾವೇ ಓ ಅವಾಗ ನನ್ಗೆ ಓಡ ಒಂದು ಬಲ್ಲೆಕ್ಕ ನಾವೇನು ಏರಿಕೊಂಡು ಬಂದವರು ಓಡಾಡಿ ಬರ್ತೀನಕ್ಲ ಓಡ ಹೆಚ್ಚಿನ ಅಂಶ ಹೊಟ್ಟೆ ಗುರು ಹಾಗಲ್ಲ ದಡಕ್ಕೆ ತಂದು ನಿಲ್ಲಿಸಿದ್ದೇವೆ ವಂಚ ಅಂತ ನಮ್ಮನ್ನು ಕೇಳುವಂತ ನೀನು ಯಾರು ಅಂತ ಗೊತ್ತಾಗ್ಲಿಲ್ಲ. ಯಾನು ಯಾನು ಏನಂತ ನಿಕ್ಲು ಗೊತ್ತಾಯ್ತ ಯಾನು ಒಂತಾಯನೆ ಅಂದ್ರೆ ಯಾನು ತೋಟದ ಅಣ್ಣಯ್ಯ ಎಂದೆ ನಾನು ಮಾತಾಡಲು ಬಂದೆ ನೀನಾ ಹಾ ತೋಟದ ಅಣ್ಣಯ್ಯ ಮುನ್ಪದ ಮಾತ ತೂಪುನಿ ಯಾರು ನಿಜ ತಾನೆ ಮುನು ಕುಳುತ್ತಿದ್ದಾನೆ. ಓ ತೋಟದಣ್ಣಯ್ಯನೇ ಓ ಒಂದು ಮಾತು. ಎಂಜಿನ ಓ ತೋಟದಣ್ಣಯ್ಯನೇ ಎಂಜಿನ ಎಂಜಿನ ಅವು ಓ ತೋಟದಣ್ಣಯ್ಯ ಓ ತೋಟದಣ್ಣಯ್ಯ ಅಣ್ಣಯ್ಯ ತೋಟದ ಅಣ್ಣಯ್ಯ ಅಣ್ಣಯ್ಯ ಹಾ. ಬಾಯಾರಿದ್ದೇವೆ. ಓ ನಿಗ್ಲಿಂದ ಅರ್ಥದ್ದು ಬೈತೀನಿ. ಹಾ ಆ ಬಲಿಗಳು ಸಾಧಿ ತತ್ತು ಬರ್ತಾರೆ ಬಾಯಾರ ಗತ್ತ ಬಾರೆ ಬಾಯಾರಿಗೆ ಆಮೇಲೆ ಉಪ್ಪಳ ಒಂದು ಉಲೈ ಕೊಡಿ. ಓ ಬಾಯಾರ ಹಾಗಲ್ಲ ನೀರಡಿಕೆ. ಓ ಒಂದು ಐತೆ ಏನ ಅವು ಎಂಕಲು ಒಂತೆ ನೆಟ್ಟು ಭಾರತಿ ಇದ್ದಿತ್ತ ಅವನ್ನ ಮುಲ್ಪ ಎನ್ನ ತೋಟ ನಾಲೆಜ್ಜವು ಎನ್ನ ತೋಟ ಇದ್ದಿ ಅಂಚಿ ಪೋನಗ ನಡ್ತೊಂದು ಪೋನ ಪ್ರಾಣ್ಯರ್ನ ತೋಟ ಉಪ್ಪುಂಡು ಲಕ್ಕಾತ್ ಕಣಾರ ಬಲ್ಯತ್ತ ಲಕ್ಕಾತ್ ಕಣಪುಡೆ ಐಜಿಯ ಅಂಚೆ ಪೋಯ್ನೆ ಒಂತೆ ಪಚ್ಚೆ ಇದ್ದಿದ್ದ ಐನು ಗಂಧ ನೀರು ಭಾರತಿ ಇತ್ತು ಅವು ಆವ ಹಾಗಲ್ವೂ ಅಣ್ಣಯ್ಯ ಮತ್ತೆ ಅವಳೈತೆ ಕೊಡ್ತಾ ಆತನು ಆಯ್ತಾ ನೀರುಂಟು ಅವು ಆವ ಅದಲ್ಲ ಅದಲ್ಲ ಮತ್ತು ಅದಲ್ಲ ಬಸವಳಿಗಿದ್ದೇವೆ. ಓ ದೇವರೇ ಬಸಲೆ ಬಸಲೆ ಈ ತರ್ತಿ ತಿಕ್ಕಂದು ಪೂರ ಪುರಿ ಬರ್ತದೆ ಓದ್ತದವ. ಅಣ್ಣಯ್ಯ ನಾವು ಹೇಳಿದ್ದು ನಿನಗೆ ಅರ್ಥ ಆಗೋದಿಲ್ವೇನೋ? ಎಂಜಿನ ಅವಳು ಹೇಳಿದ ಹಾಗಲ್ಲ, ನಾವು ಬಾಡಿ ಬಸವಳಿದು ಬೆಂಡಾಗಿ ಹೋಗಿದ್ದೇವೆ ಅಂತ. ಈ ಸರ್ತಿ ಹಂಗ ಉಂಟಾದೆ ಈ ಸರ್ತಿ ಆಯ್ತಾ ಮಲ್ಪುಣೆ ಹೆಚ್ಚು ಬಿಲೆ ಎಂತದ್ದು? ಚೈಕಾವು ಹೆಚ್ಚು ಗುಳೆ ಅವತ್ತ ಮನೋಲಿಲ್ಲ ಬೆಂಡೆಕಾಯಿ ಬೆಂಡೆಕಾಯಿ ಸರ್ತಿ ಮುರುಕ್ತು ಕಟ್ಬೋತು ಹೌದು ಇಲ್ಲ ಕೇರಳ ಚಪ್ಪ ಈ ಸರ್ತಿ ಆಯ್ನೆ ಕಮ್ಮಿ ಅವಳ ಪುರಿ ಬತ್ಬೋತು ಪುಣ್ಯ ಹಾಗಲ್ಲ ಎಳನೀರು. ಓ ಎಟನೀರು ಬೋಡ ಓ ಮುಕ್ಳು ಹಂಚಿದಾಕ್ಲು ಮಗ ಇಂಚಿದ ಹೋಯ್ತಿ ನಿಕ್ಲು ಗುಳಿಗ ಓ ಗುಳಿಗ ಅತ್ತೆ ಎಂದ ಉಂಡು ಒಮ್ಮೆ ಹೇಳು ನಿನ್ನ ಭಾಷೆಯಲ್ಲಿ ಅವನಿಗೆ ಅರ್ಥ ಆಗುದಿಲ್ಲ. ಮಕ್ಕಳು ದಾದ ಕೇಳಿ ಗೊತ್ತಾಂಡ ಓ ಇತ್ತು ದುಡ್ಡು ಮಾಡ್కుಣ ಒಮ್ಮೆ ನಂಬಲಕ್ಕಂತೀರ ಸತ ಇಂಚಿನ ಅಣ್ಣಯ್ಯ ಎಂತು ಕೇಂದು ಸೊರನೆ ಅಂಚಾನೆ ನಿನ್ನ ಸೊರನೆ ಅಂಚಾನೇನ ಅಪ್ಪನಕ್ಳು ದಾದ ಕೇಳಿ ನಿಂದು ಗೊತ್ತಾಂಡ ಒಂದು ಮಾತ ನಿನ್ನ ಅಪ್ಪೆ ಅಲ್ಲ ಇದಕ್ಕೆ ಏತು ಅಪ್ಪೆ ಅಲ್ವಾ ಎಂತು ಮಾತ್ರ ಅಪ್ಪನಕ್ಲತ್ತು ಲೋಕದ ಅಪ್ಪನಕ್ಲು ಅಕ್ಲು ಬೇರೆ ಮಕ್ಕಳ ಅಂದು ಓ ಒಂದು ಲೋಕಪ್ಪೇನ ನಿಕ್ಲ ಅಪ್ಪೇನೆ ಎಂಕಲ ಬಂದ ಇಂಕು ಗೊತ್ತು ಜನ ಅಪ್ಪೆಡವರಕ್ಕೇನು ಎಕ್ಲು ಮಸ್ತು ದೂರೋಡ್ದ ಬತ್ತನಕ್ಲು ಅಂಚಾದ ಬಾಜೆಲ ಒಂದುಂಡು ಬಾಜೆಲಗ ಹತ್ರ ಒಂಜಿ ಬೊಂಡಾಕಿ ಒಂದೊಂದು ಲೆರಕ್ಲು ಓಡೇ ಮುಟ್ಟ ಅಹಂಕಾರ ನಾನು ಬೊಂಡ ಕನ್ನಾದಿಗೆ ಆದ ಹೋಗ್ಬೋತೀಗ ಎಂಗ್ಲು ನಡ್ದ ಐತಿ ಏತು ಬಂಗ ಬೈದ ಏತು ಬೆಗಾರ್ ಕೊಡ್ತಾ ಗೊತ್ತುಂಡೆ ಬೊಂಡಕ್ಕೆ ಎಂಗ್ಲು ಬೈದಿ ಹೋಗಿ ಕೊಡ್తుండే ತೆಂಡೆಲ್ ಬೈಚೊಂದು ಏಯ್ ಕೊರಿಯರ್ ಆ ಪುಣ್ಯ ಐಚ ಬೊಂಡ ಒಂಜಿತಿತ್ತ ಕೊರಪು ಜನ ನಾ ಬೊಂಡವು ಎನ್ನತ್ತೆ ಈ ಬೇತೆಂಜಿನ ಅಣ್ಣಕ್ಕೆ ಎಣ್ಣೆ ಅನ್ಕೊರುವ ಬೊಂಡ ನಮ್ಮ ಕೃಷಿತ ಮತ ಉಂಡತ ಅಯ್ನು ಪೂರ ಎಣ್ಣೆ ಕೊಡಿದಿತ್ತು ಉಂಟು ಕೊರಾಯನ ಬಂಡ ಅಣ್ಣಯ್ಯ ತಲೆ ಬೊಂಡ ಕೊಡ್ತಾ ದಾನವು ಗೊತ್ತುಂಡ ದಾನವು ಭಾರತ ಮುದಲಿಗೆ ಹೋದ ಯಾರೊಂದು ದೃಷ್ಟಿ ಹೋದ ಅಂದುಂಡ ಚೆಂಡಲು ಸಮೇತ ಪಟ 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 ತಿರ್ತು ಮೂರು ಚೆಂಡಲ್ ಪಟ ಪಟ ತಿರ್ತು ಮೂರು ನಿನ್ನ ಬಡಿದ ಜೊಕ್ಲೆ ಗದ್ದಿ ಚಲ್ಲಕ ಮಲ್ಪೆ ನಿಕ್ಕು ಮೂರಿ ಚಲ್ಲಕ ಮಲ್ಪೆ ಬೀದಿ ಬಿಕಾಡ್ಲಕ ಮಲ್ಪೆ ನಟ್ಟೊಂದು ಮಾಡು ಐದು ಮಂತ್ರ ಮೋಡ್ಸಿ ಮಾರೆ ಒಂಜಿ ಬೊಂಡ ಓಡದು ಮುಪ್ಪರು ಪೈದ ಒಂಜಿ ಬೊಂಡಗೂ ಆನಂದ ಓಡೆ ಹೋದಲಕ್ಕಲ ಮಲ್ಪೆ ನಿನ್ನ ಅವು ಕಾಡೆಲ್ಲ ಕೊಂದು ಪೋವೆ ಅವು ಬರ್ಚಿ ಮೂಲ ಶಾಶ್ವತವಾದ ಉತ್ತಿಲಕ ಮಲ್ಪೆ ನಿನ್ನ ದೃಷ್ಟಿ ಆನಂದ ಉಂಡ ಅಕ್ಕ ఒక ನಿನ್ನ ದೃಷ್ಟಿವರ ತೂನ್ ಇವತ್ತು ಬೇಲೆ ಆನ? ಎಂಗಾಲ್ಪ ಪಾದ ಕೂಡ ಪೆರುಂಟು ಅಡೆ ಬತ್ತದವರ ತೂಲವರ ದಾಯೆ ಆ ಪಾದ ಪೂರವರ ಪುಡವಡಂಚಿ ಎನ್ನ ಕಾರಣಕ್ಕದ ನನ್ನ ನಿಕ್ ಗೊತ್ತುಜ್ಜಿ ಯಾನ್ ಏರು ತೆರಿಯನೋ ಏರಿ? ಯಾನೇ ಗುಳಿಗೆಯ ಎಂಕ ಮೂಲ ಕೊರ್ಪೆ ಅವು ಬಂಜಿ ಬೇಲೆ ಕಥ ಬಂಜಿ ಬೇನದ ಗುಳಿಗೆ ರತ್ತು ತರೆ ಬೇನದ ಗುಳಿಗೆ ರತ್ತು ಮಕ್ಕ ಇಷ್ಟ ಗುಳಿಗೆ ಉದಯ ಗುಳಿಗೆ ಅಂದು ಸಿಂಚಿ ಗುಳಿಗೆ ನಿಕ್ಕೆ ಎನ್ನ ಕಾರಣಕ್ಕದ ಅದನ್ನು ಗೊತ್ತು ಗೊತ್ತು ಜತ್ತ ಹೆಚ್ಚಿನ ಹುಳ ಅಲ್ಲ ಕೊಟ್ಟ ಗಂಟೆಲಿ ಪೂರ ಪೂರ ದುಡ್ಡು ಉಂಟಾವ್ಯಾ ಊರ್ಲೆ ಕಾಯಿನಿ ಮಾತ್ರ ಗೂರ್ತುಜಿ ಉರ್ದಿಚ್ಚ ಆಹಾ ಊರ್ಪಾವಡ ಒಂಜಿ ಒಂಡಕ್ಕ ಒಂಡ ಕೊರಿಯಾಂದಂಡ ನಿಕ್ಕು ದಾದ ಬೋಡು ಈ ಎನ್ನಿನವು ನಿಕ್ಕು ಪ್ರಾಪ್ತ ಆಪುಂಡು ಇಂಕ ಬೊಂಡ ಕೊಡ್ತು ದಾಲ ಕೊರಚಿ ಬೊಂಬೆ ತೊಟ್ಟೆ ಪೀರ ಕೊಡ್ತು ಕೊರ್ತು.